ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28-7-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಪಾವನೆಯರಾದ ತಮ್ಮ ಸ್ವಧರ್ಮಡುಪ್ಪುಲೆ ಬೊಕ್ಕ ಅಶರೀರಿಯಾದ ಒರಿ ಬಾಬನು ನೆನಪು ಮಲ್ಪುಲೆ. ಪ್ರಶ್ನೆ: ವಾ ವಿಧಿರ್ದು ಪೊಸ ವಿದ್ಯಾರ್ಥಿಲ್ನ ಮಿತ್ತು ಜ್ಞಾನದ ಬಾನ ನಾಟುಂಡು? ಉತ್ತರ: ಅಕ್ಲೆನ್ ಸುರು ಸುರುಕು 7 ದಿನತ ಭಟ್ಟಿಡು ಕುಲ್ಲಲೆ. ಇಂದು ನಿಯಮವಾದುಂಡು. ಏಪ ಏರೆ ಬರ್ಪೆರ್ ಅಕ್ಲೆರ್ದು ಫಾರ್ಮುನು ಜಿಂಜಲೆ. ಸುರುಕು 7 ದಿನದ ಭಟ್ಟಿಡು ಕುಲ್ಲವಡು. ನಿಕುಲು ಭ್ರಮರಿಲು ಜ್ಞಾನದ ಧ್ವನಿ ಮಲ್ಪುಲೆ. ತಮ್ಮ ಸಮಾನಾದ್ ಮಲ್ತೊನ್ಲೆ. ನಿಕ್ಲೆಗ್ ಗೊತ್ತುಂಡು ಇತ್ತೆ ದೇವತಾ ಧರ್ಮದ ದಯಿನ್ ನಡಡಾಪುಂಡು. ಏರ್ ಈ ಮನೆತನದ ಆತ್ಮರುಪ್ಪೆರೋ ಅಕುಲು ಮಹಾರೋಗಿರ್ದ್ ನಿರೋಗಿಯಾಪುನ ಪುರುಷಾರ್ಥಡು ಉಪ್ಪುವೆರು, ಪುರುಷಾರ್ಥ ಮಲ್ತೊಂದುಪ್ಪುವೆರು. ಗೀತೆ ಸಭೆಟ್ ಜ್ಯೋತಿ ಬೆಳಗುಂಡು. ಓಂ ಶಾಂತಿ. ಜೋಕುಲೆಗ್ ಓಂ ಶಾಂತಿದ ಅರ್ಥನಂತ ತೆರಿಪೋಡಾಪುಂಡು. ಓಂ ಪಂಡ ಅಹಂ ಪಂಡ ಯಾನ್, ಯಾನ್ ಏರು? ಆತ್ಮ ಬೊಕ್ಕ ಎನ್ನ ಶರೀರದ ಕರ್ಮೇಂದ್ರಿಯಳು ಆತ್ಮದ ಸ್ವಧರ್ಮನೆ ಶಾಂತಿಯಾದುಂಡು. ಆತ್ಮ ಏರ್ನ ಸಂತಾನಾದುಂಡು? ಪರಮಪಿತ ಪರಮಾತ್ಮನ ಸಂತಾನವಾದುಂಡು ಪಂದು ಪನ್ಪೆರು. ಅಕುಲ ಸಹ ಶಾಂತಿದ ಸಾಗರ ಆದುಲ್ಲೆರು. ಆತ್ಮಲು ಶಾಂತಿದ ಪ್ರಪಂಚವಾಯಿನ ಶಾಂತಿಧಾಮಡುಪ್ಪೆರು. ಐರ್ದು ಬೊಕ್ಕ ಪಾತ್ರನು ಅಭಿನಯ ಮಲ್ಪೆರೆ ಶಬ್ದದ ಪ್ರಪಂಚಗ್ ಬರ್ಪೆರು. ಇತ್ತೆ ಬೇಹದ್ದುದ ಬಾಬಾ ತೆರಿಪೊಯೆರು. ಹೇ ಜೋಕುಲೆ ತಮ್ಮ ಸ್ವಧರ್ಮಡು ಸ್ಥಿತಾಲೆ, ಅಶರೀರಿಯಾದ ಕುಲ್ಲುಲೆ, ಬಾಬನು ನೆನಪು ಮಲ್ಪುಲೆ. ಆ ಬಾಬನು ಜ್ಯೋತಿ ಪಂದುಲ ಪನ್ಪೆರು. ಇತ್ತೆ ಈ ಸಭೆ ಪತಿತ ಮನುಷ್ಯರನಾದುಂಡು. ಈ ಸಮಯಡು ಇಂದು ಪತಿತ ಪ್ರಪಂಚವಾದುಂಡು. ಮನುಷ್ಯ ಮಾತ್ರ ಮಾತೆರ್ಲ ಪತಿತಾದುಲ್ಲೆರು. ತೆರಿಪೋಡಾಪುಂಡು. ಸತ್ಯಯುಗಟು ಭಾರತ ಪಾವನವಾದಿತ್ತುಂಡು. ಗೃಹಸ್ಥ ಧರ್ಮ ಪಂದು ಪನೊಡಾಪುಂಡು. ಇಂದೆನು ಸುಖಧಾಮ ಪಂದುಲ ಪನೊಡಾಪುಂಡು. ಭಾರತ ಪಾವನವಾದಿತ್ತುಂಡು, ಇತ್ತೆ ಪತಿತವಾದುಂಡು, ದುಃಖಧಾಮವಾದುಂಡು. ಈ ಚಕ್ರ ತಿರುಗೊಂದುಪ್ಪುಂಡು. ಇತ್ತೆ ಇಂದು ಕಲ್ಯಾಣಕಾರಿ ಸಂಗಮಯುಗವಾದುಂಡು. ಏಪ ಪತಿತ ಸೃಷ್ಟಿಡು ಪತಿತ ಮನುಷ್ಯ ಸೃಷ್ಟಿನ ಪಾವನ ಮಲ್ಪೆರೆ ಬಾಬಾ ಬರೊಡಾಪುಂಡು. ಪರತ್ ಪ್ರಪಂಚೊರ್ದು ಪೊಸ ಪ್ರಪಂಚವಾದ ರಚಯಿತ ಬಾಬನೆ ಮಲ್ಪೆರು. ಬೇರೆನೆ ಪರಮಪಿತ ಪರಮಾತ್ಮ ಪಂದು ಪನೊಡಾಪುಂಡು. ಮಾತಾ ಭಕ್ತೆರ್ನ ಭಗವಂತೆ ಒರಿಯೇ ಆದುಲ್ಲೆರು. ಆಯ್ನೆರ್ದವರ ಬಾಬಾ ತೆರಿಪೊಯೆರು. ಯಾನ್ಲ ಸಹ ಪತಿತ ಪ್ರಪಂಚ ಪತಿತ ಶರೀರೊಡು ಬರೊಡಾಪುಂಡು. ಭಾರತನು ಪಾವನ ದೈವಿ ರಾಜ್ಯವಾದ ಮಲ್ಪೆರೆ ಪರಮಧಾಮರ್ದು ಒಂಜೇ ಸರಿ ಬರ್ಪೆ. ಈ ಪ್ರಪಂಚದ ಇತಿಹಾಸ ಭೂಗೋಳನು ಏರ್ಲ ತೆರಿಯೊಂದಿಜೆರು. ದಯಪಂಡ ನಾಸ್ತಿಕ ಆದುಲ್ಲೆರು. ಒರಿಲ ಸಹ ಆಸ್ತಿಕ ಮನುಷ್ಯರಿಜ್ಜೆರು. ಬಾಬನು ತೆರಿಯೊಂದಿನ ಕಾರಣ ನಿರ್ಧನಿಕಾದ ಬುಡ್ತೆರು. ಪರಸ್ಪರ ಲಡೈ ಮಲ್ತೊಂದು ಪೆಟ್ಟು ಮಲ್ತೊಂದು ಉಪ್ಪೆರು. ಇಲ್ಲು ಇಲ್ಲಲು ಏತೊಂಜಿ ಅಶಾಂತಿ ಉಂಡು. ಸತ್ಯಯುಗತ ಆದಿಡು ಏಕ ಚಕ್ರಾಧಿಪತ್ಯ ದೇವಿ ದೇವತಾ ರಾಜ್ಯ ಇತ್ತುಂಡು, ಸುಖಧಾಮವಿತ್ತುಂಡು. ಐರ್ದು ಬೊಕ್ಕ ದುಃಖಧಾಮ ಎಂಚಾಂಡು ಪಂದು ಏರ್ಲ ತೆರಿಯೊಂದಿಜೆರು. ಜ್ಞಾನಲ ಬ್ರಹ್ಮನ ಪಗೆಲಾದುಂಡು, ಭಕ್ತಿ ಬ್ರಹ್ಮನ ರಾತ್ರಿಯಾದುಂಡು. ಸನ್ಯಾಸಿಲು ಜ್ಞಾನ ಭಕ್ತಿ ವೈರಾಗ್ಯ ಪಂದು ಪನ್ಪೆರು. ಅಕುಲಂತೂ ಇಲ್ಲು ಮಠನು ಬುರ್ದು ಕಾಡುಗು ಪಿದರ್ದು ಪೋಪೆರು. ವೈರಾಗ್ಯಲ ಬತ್ತುದು ಬುಡ್ಪುಂಡು. ಅವು ರಜೋಗುಣಿ ಸನ್ಯಾಸವಾದುಂಡು. ಇಂದು ಸತೋ ಪ್ರಧಾನ ಸನ್ಯಾಸವಾದುಂಡು. ಈ ಪಾಪಾತ್ಮದ ಪ್ರಪಂಚಡು ಒರಿಲ ಪುಣ್ಯಾತ್ಮರಿಜ್ಜೆರು. ಐನೆರ್ದವರ ಈ ಆಟ ಮಾತಲ ಭಾರತದುಂಡು. ಭಾರತ ಬಂಗಾರದ ಪಕ್ಷಿಯಾದಿತ್ತುಂಡು. ಬೊಕ್ಕ ಇಂದುವೇ ಭಾರತಡು ಅಪಾರ ವಜ್ರರತ್ನಲಿತ್ತುಂಡು. ಬಂಗಾರದ ಮಹಲ್ ಇತ್ತುಂಡು. ಬೊಕ್ಕ ಅವು ವಜ್ರ ರತ್ನರ್ದು ನೇಯ್ಗೆಯಾದಿತ್ತುಂಡು. ಇಂದು ಅಂತೂ ಭಾರತ ಕವಡೆದ ಸಮಾನವಾದ ಬುಡ್ತುಂಡು. ಕುಡ ಐನು ವಜ್ರ ಸಮಾನಾದ ಬಾಬನೆ ಮಲ್ಪೆರು. ನಿಕ್ಲೆಗ್ ಗೊತ್ತುಂಡು ಎಂಕುಲು ಮನುಷ್ಯರದು ದೇವತೆ ಆವಂದುಲ್ಲ. ಇತ್ತೆ ಆ ಬಾಬಾ ಪತಿತೆರ್ನ ಸಭೆಟ್ ಬೈದೆರು. ಮನುಷ್ಯರು ಪತಿತ ಪಾವನಿ ಗಂಗೆ ಪಂದು ತೆರಿಪೊಯೆರು. ಸ್ನಾನ ಮಲ್ಪೆರೆ ಪೋಪೆರು. ಆಂಡಲ ಸಹ ಏರ್ಲ ಪಾಪಾತ್ಮೆರದು ಪುಣ್ಯಾತ್ಮ ಪೂಜೆರು. ಪ್ರತಿ ವರ್ಷಲ ಪೋದು ಗಂಗಾ ಸ್ನಾನ ಮಲ್ಪೆರು. ಈ ಸಮಯಡು ಏರ್ಲ ಪಾವನೆರಿಜ್ಜೆರು. ಒಲ್ಪ ಮುಟ್ಟ ಪಾವನರಾದ ಮಲ್ಪನ ಬಾಬಾ ಬರ್ಪುಜೆರೋ ಅಡೆ ಮುಟ್ಟಲ ಪಾವನೆಯರೆ ಸಾಧ್ಯ ಇಜ್ಜಿ. ಗೀತೆದ ಭಗವಂತನೇ ಪಾವನಾದು ಮಲ್ಪೆರು. ಆ ಭಗವಂತೆ ಅಂತೂ ಮಾತಾ ಆತ್ಮದ ಅಪ್ಪ ಒರಿಯೇ ಆದುಲ್ಲೆರು. ಮಾತಾ ಭಕ್ತೆರ್ಲ ಭಗವಂತೆ ಆದುಲ್ಲೆರು. ಅತ್ತುಂಡ ಭಗವಂತನ ಸರ್ವವ್ಯಾಪಿ ಆದುಲ್ಲೆರು ಪಂದತ್ತು. ಈ ರೀತಿ ಪನ್ಪುನಾಂಡ ಭಗವಂತನ ನಿಂದೆ ಮಲ್ಪೆರು. ಐನೆರ್ದವರ ಯದ ಯದ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ. ಇಂದು ಭಾರತಗಾದ ಗಾಯನ ಉಂಡು. ವಾ ಬಾಬಾ ಬತ್ತದು ಭಾರತನು ವಜ್ರ ಸಮಾನ ಆದ್ ಮಲ್ಪೆರು. ಅರೇನು ಏತು ನಿಂದನೆ ಮಲ್ಪೆರು. ಋಷಿ ಮುನಿಕುಲು ರಚಯಿತ ಬೊಕ್ಕ ರಚನೆದ ಬೇ ಅಂತ್ ಆದುಲ್ಲೆರು. ಅತ್ತಂಡ ನೇತಿ ನೇತಿ ಎಂಕ್ಲೆಗ್ ಗೊತ್ತಿಜ್ಜಿ ಪಂದ್ ಪನೊಂದು ಬತ್ತೆರು. ಬೊಕ್ಕ ಇತ್ತೆದ ಮನುಷ್ಯರು ಭಗವಂತನ ಸರ್ವವ್ಯಾಪಿ ಪಂದ್ ಪಂಡ್ದ್ ಬುಡ್ಪೆರು. ಬಾಬಾ ತೆರಿಪೇರು ಏಪ ಮನುಷ್ಯರು ಇಂಚಿನಕ್ಲಾದ್ ಬುಡ್ಪೆರು ಅಪಗ ಯಾನ್ ಬತ್ತದು ಪಾಪ ಆತ್ಮೆರೆರ್ದ್ ಪುಣ್ಯಾತ್ಮ ದೇವಾತ್ಮ ಆದ್ ಮಲ್ಪುವೆ. ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಆದುಲ್ಲೆರು. ಆರೇ ಬತ್ತದು ಪತಿತೆರೆರ್ದ್ ಪಾವನ ಮಲ್ತದು ಯೋಗ್ಯ ಆದ್ ಮಲ್ಪೆರು. ಜೋಕ್ಲೆಗ್ ಆಸ್ತಿನ ಕೊರ್ಪೆರು. ಲೌಕಿಕ ಬಾಬರ್ದು ಅಲ್ಪ ಕಾಲದ ಆಸ್ತಿ ತಿಕ್ಕುದುಂಡು. ಬೇಹದ್ದುದ ಬಾಬಾ ತೆರಿಪೇರು ಯಾನ್ ನಿಕ್ಲೆಗ್ 21 ಜನ್ಮಗಾದ ಪವಿತ್ರತೆ ಸುಖ ಶಾಂತಿದ ಆಸ್ತಿನ ಕೊರ್ಪೆ. ಇಂದೇನು ಲೌಕಿಕ ಅಪ್ಪಲ ಕೊರ್ರೆ ಸಾಧ್ಯ ಇಜ್ಜಿ. ಮೇರು ಅಪ್ಪಲ ಆದುಲ್ಲೆರು, ಶಿಕ್ಷಕಲ ಆದುಲ್ಲೆರು, ಜ್ಞಾನ ಸಾಗರಳ ಆದುಲ್ಲೆರು. ಬಾಬನ ಮಹಿಮೆಲು ಮಸ್ತ್ ಶ್ರೇಷ್ಠವಾದುಂಡು. ಮನುಷ್ಯ ಸೃಷ್ಟಿದ ಬೀಜ ರೂಪಲ ಆದುಲ್ಲೆರು. ಇಂದು ಮನುಷ್ಯ ಸೃಷ್ಟಿದ ವಿಭಿನ್ನ ಧರ್ಮದ ವೃಕ್ಷವಾದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಸತ್ಯ ಯುಗತ್ತಾದುಂಡು. ಐರ್ದು ಬೊಕ್ಕ ಮಾತ ಧರ್ಮಲು ಕವಡೆ ಪಂಡ ಐರ್ದು ಬಿಡಿ ಬಿಡಿ ಆದುಂಡು ಪಂಡ ಬೇತೆ ಬೇತೆ ಆದುಂಡು. ಇತ್ತೆ ನಿಕುಲು ಬ್ರಾಹ್ಮಣ ಧರ್ಮದಕಲಾದುಲ್ಲರು. ಇಂದೆರ್ದುಲ ಸುರುಕು ಶೂದ್ರ ಧರ್ಮದಕಲಾದಿತ್ತರು. ಇತ್ತೆ ಬ್ರಾಹ್ಮಣರೆರ್ದು ಮತ್ತೆ ಬೊಕ್ಕ ದೇವತೆಲು ಸೋ ಕ್ಷತ್ರಿಯರಾಪರು. ಈ 84 ಜನ್ಮದ ಚಕ್ರನು ತಿರ್ಗೌಡಾಪುಂಡು. ಸತ್ಯಯುಗೊಟ್ಟ ಸಹ ಸುರು ಸುರುಕು ನಿಕುಲು ಬರ್ಪರು. ಗಾಯನಲ ಉಂಡು. ಆತ್ಮ ಪರಮಾತ್ಮರ್ದು ಮಸ್ತ್ ಕಾಲ ಕಳೆದು ಪೋದಿತ್ತಿರು. ಗೀತೆಡ್ಲ ಕೇಂಡರು ನಾಲ್ ಕಡೆ ತಿರುಗದು ಬತ್ತಂಡಲ ಸಹ ಭಗವಂತರ್ದು ದೂರನೇ ಒರಿದ. ಪಂಡ ಬಾಬನ ಮಿಲನ ಮಲ್ಪೆರೆ ಆತಿಜಿ. ಇತ್ತೆ ಇಂದು ರಾವಣನ ರಾಜ್ಯವಾದುಂಡು. ರಾಮರಾಜ್ಯ ದೈವಿ ರಾಜ್ಯವಾದುಂಡು. ಸ್ವರ್ಗ ನರಕ ಮುಲ್ಪನೆ ಉಂಡು ಪಂದು ಮನುಷ್ಯರು ತೆರಿವೆರು. ಆಂಡ ಈ ರೀತಿ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಮನುಷ್ಯರು ಸೈನಗ ಸ್ವರ್ಗವಾಸಿಯಾಯಿರು ಪಂದು ಪನ್ಪೆರು ಪಂದಿತ್ತಂಡ ಅವಶ್ಯವಾದ ಅಕುಲು ನರಕೊಡುತ್ತಿರು. ಐರ್ದವರ ಪುನರ್ಜನ್ಮಲ ಸಹ ನರಕೊಡೆ ದೆತನೊಡಾಪುಂಡು. ಮನುಷ್ಯರನ್ನಂತೂ ಮಸ್ತ್ ಮತಕ್ಕುಲುಂಡು. ಒರಿ ನನೊರೆಗು ಹೋಲಿಕೆ ಆಪುಜಿ. ಮಸ್ತ್ ಪ್ರಕಾರದ ದ್ವೈತ ಮತಕ್ಕುಲುಂಡು. ಅರ್ಧಕಲ್ಪ ಭಾರತಡು ದೈವಿ ಮತ ಉಪ್ಪುಂಡು. ಇತ್ತೆ ಅಸುರಿ ಮತ ಉಂಡು. ಭಾರತವಾಸಿಲು ವಾ ಭಗವಂತನ ನೆನಪು ಮಲ್ಪೆರು ಆ ಪಾರಲೌಕಿಕ ಭಾವನಂತೂ ತೆರಿಯೊಡಪ್ತೆ. ಇತ್ತೆಂತು ಭಾರತ ಕವಡೆದ ಸಮಾನವಾದುಂಡು. ಐನು ವಜ್ರ ಸಮಾನ ಮಲ್ಪೊಡಾಪುಂಡು. ಗಾಂಧೀಜಿ ಅತ್ತಂಡ ನೆಹರು ಭಾರತಡು ಏಕಚಕ್ರಾಧಿಪತ್ಯ ರಾಮರಾಜ್ಯ ಬೋಡು ಪಂದು ಇಷ್ಟ ಮಲ್ತೊಂದಿತ್ತೆರು. ಒವ್ವೋ ಸಮಯಡು ಭಾರತ ಇತ್ತಂಡು ಇತ್ತೆಜ್ಜಿ. ಪಂಡ ಒವ್ವೋ ಸಮಯಡು ಅವು ಭಾರತಡು ಇತ್ತಂಡು ಇತ್ತೆ ಅವು ಇಜ್ಜಿ. ಐನೆರ್ದವರ ರಾಮರಾಜ್ಯನು ಕನಪುನ ಪ್ರಯತ್ನ ಮಲ್ತೊಂದುಲ್ಲೆರು ಪಂದು ತೆರಿವೆರು. ಆಂಡ ಇಂದು ಒವ್ವೇ ಮನುಷ್ಯರ್ನ ಕೈಟಿಜ್ಜಿ. ನಿಕುಲು ಬ್ರಾಹ್ಮಣರಾದುಲ್ಲರು. ಆಸ್ತಿ ಬ್ರಹ್ಮಕುಮಾರ ಕುಮಾರಿಯರಿಗೆ ಉಂಡು. ಬ್ರಾಹ್ಮಣರಿಗುಲ ಸಹ ಶಿವಬಾಬರ್ದೆ ಆಸ್ತಿ ತಿಕ್ಕುಂಡು. ಐನೆರ್ದವರ ಮೊಕುಲ ಸಹ ಸಹೋದರಾದುಲ್ಲೆರು. ಜೋಕುಲು ಮಾತೆರ್ಲ ಸಹೋದರ ಸಹೋದರಿಯರೆಂದು ಐರ್ದು ಬೊಕ್ಕ ಅವಶ್ಯವಾದ ಸರ್ವ ಆತ್ಮಲೆಗಳ ಒರಿಯೇ ಬಾಬಾದುಲ್ಲೆರು. ಇತ್ತೆ ನಿಕುಲು ಬ್ರಹ್ಮ ಮುಖಾಂಶಾಲಿ ಬ್ರಾಹ್ಮಣರು ಪರಸ್ಪರ ಸಹೋದರ ಸಹೋದರಿಯಾದುಲ್ಲರು. ನಿಕುಲಿಗ ಆಸ್ತಿ ತಾತರ್ದು ತಿಕ್ಕುಂಡು. ತಾತನ ಆಸ್ತಿದ ಮಿತ್ತು ಮಾತ ಆತ್ಮಲೆಗಳ ಹಕ್ಕು ಉಂಡು. ಭಲೆ ಆಸ್ತಿಪ್ಪು ಪುರುಷರ್ನ ಶರೀರೊಡೆ ಉಪ್ಪು. ಲೌಕಿಕ ತಾತನ ಆಸ್ತಿಯಂತೂ ಕೇವಲ ಜೋಕ್ಲೆಗಾತೆ ತಿಕ್ಕುಂಡು. ಆಂಡ ಬೇರಂತೂ ಬೇಹದ್ದುದ ಅಪ್ಪಾದುಲ್ಲೆರು. ಭಾರತವಾಸಿಲೆಗ್ ಸತ್ಯಯುಗತ ತ್ರೇತಯುಗಟುಪ್ಪಡು ಬೇಹದ್ದುದ ಬಾಬರ್ದು 21 ಜನ್ಮದ ಮಸ್ತ್ ಸುಖ ತಿಕ್ಕುದುಂಡು. ನಿಕುಲು 84 ಜನ್ಮದ ಚಕ್ರನು ಇತ್ತೆ ತೆರಿಯೊಂದರು. ಬಾಬಾ ತೆರಿಪೋರು ಯಾನು ನಿಕುಲ ಮಾತೆರೆಲ್ಲ ಲೆತ್ತೊಂದು ಪೋಯರೆ ಮಾರ್ಗದರ್ಶಕ ಆದ್ ಬೈದೆ. ನಿಕುಲೆ ಸುರು ಸುರುಕು ಬೈದರು. ಇತ್ತೆ ಕಡಿಟ್ಲ ನಿಕುಲೆ ಉಲ್ಲರು. ಐದು ಬೊಕ್ಕ ಸುರು ಸುರುಕು ನಿಕುಲೆ ಮನುಷ್ಯರದು ದೇವತೆ ಅಪನಕುಲಾದುಲ್ಲರು. ದೇವಿ ದೇವತಾ ಧರ್ಮದಕುಲು 84 ಜನ್ಮನು ದೆತೊನುವೆರು. ಐದು ಬೊಕ್ಕ ಮಾತೆರ್ನಲವು 80 ಕಡಿಮೆ ಜನ್ಮ ಆದುಪ್ಪುಂಡು. ಬೇತೆ ಧರ್ಮದಕುಲೆಗ್ ಅವಶ್ಯವಾದ ಕಡಿಮೆ ಜನ್ಮಲುಪ್ಪುಂಡು. ಇತ್ತೆ ಆ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಇಜ್ಜಿ ಕೂಡ ಸ್ಥಾಪನೆಯಾವಂದುಂಡು. ನಿಕುಲೆ ಗೊತ್ತುಂಡು ಇಬ್ರಾಹಿಂ ಕೂಡ ಏಪ ಬರ್ಪೆರು, ಕ್ರೈಸ್ತನು ಏತು ಸಮಯದ ಬೊಕ್ಕ ಬರ್ಪೆರು. ಈ ಪ್ರಪಂಚದ ಇತಿಹಾಸ ಭೂಗೋಳನು ಮನುಷ್ಯರೇ ತೆರಿಯೋನಕುಲಾದುಲ್ಲೆರತ್ತೆ. ಬಾಬಾ ತೆರಿಪವೆರು ಏಪ ಮಾತೆರ್ಲ ಪಾಪಾತ್ಮ ಆದ್ ಬುಡ್ಪೆರು. ಅಪಗ ಯಾನು ಬತ್ತದು ಪುಣ್ಯಾತ್ಮ ಆದ್ ಮಲ್ಪೆ. ಏರು ಕಲ್ಪದ ಪಿರೌಡ್ಲ ಸಹ ಆದಿತ್ತಿರೋ ಅಕುಲೋನ ಅಕಲ್ನಲ ನಾಟಿನ ಮಲ್ತೊಂದುಲ್ಲೆ. ಸತ್ಯಗೊಟ್ಟು ಇತ್ತನೆ ಅಕುಲೆ ಒಂಜಿ ಧರ್ಮ ಪಂಡ ಸತ್ಯಗೊಟ್ಟು ಇತ್ತಿನಿ ಒಂಜಿ ಧರ್ಮ. ಇತ್ತೆ ಅಂತೂ ಕಲಿಯುಗೊಟ್ಟು ಮಸ್ತ್ ಧರ್ಮಲುಂಡು. ಪತಿತ ಆತ್ಮದ ಸಭೆಯಾದುಂಡು. ಬಾಬಾ ಮಾತೆರೆಲ್ಲ ಪಾವನ ಮಲ್ಪೆರೆ ಬರ್ಪೆರು. ಸದ್ಗತಿ ಕೊರ್ಪುನಾರು ಆರೋರುಯೇ ಆದುಲ್ಲೆರು. ಮಾಯೆ ರಾವಣ ದುರ್ಗತಿ ಮಲ್ಪವನೆ. ಐನೆರ್ದವರ ದೇವತೆಲ್ನ ಎದುರುಡು ಪೋದು ಯಾನು ನಿರ್ಗುಣೊಟ್ಲ ಒವ್ವೆ ಗುಣ ಇಜ್ಜಿ ಪಂದ್ ಪನ್ಪೆರ್. ಬಾಬಾ ಪತ್ತುದು ಪತಿತೆರೆರ್ದ್ ಪಾವನಾದ್ ಮಲ್ತುದು ದೈವಿ ಗುಣವಂತಾದ್ ಮಲ್ಪೆರ್. ಇತ್ತೆ ನಿಕುಲು ದೈವಿ ಗುಣನು ಧಾರಣೆ ಮಲ್ತೊಂದು ಪೋಪರ್. ಐರ್ದ್ ಬೊಕ್ಕ ಭಾರತೊಡು ದೈವಿ ರಾಜ್ಯ ಗುಣವಂತಾದ್ ಮಲ್ಪೆರ್. ಇತ್ತೆ ನಿಕುಲು ದೈವಿ ಗುಣನು ಧಾರಣೆ ಮಲ್ತೊಂದು ಪೋಪರ್. ಐರ್ದ್ ಬೊಕ್ಕ ಭಾರತೊಡು ದೈವಿ ರಾಜ್ಯ ಆದ್ ಬುಡ್ಪುಂಡು. ಇತ್ತೆ ಈ ಪ್ರಪಂಚಲ ಬದಲಾವೊಂದುಂಡು. ನಿಕುಲು ಬೇಹದ್ದುದ ಸನ್ಯಾಸಿ ಆದುಲ್ಲರ್. ಅಕಲ್ನವು ಹದ್ದುದ ವೈರಾಗ್ಯವಾದುಂಡು. ಇಂದು ಬೇಹದ್ದುದ ವೈರಾಗ್ಯವಾದುಂಡು. ನಿಕುಲು ಇಡೀ ಪರತ್ ಸೃಷ್ಟಿನ್ ಮರತುದು ತಮ್ಮ ಬಾಬಾನ ನೆನಪು ಮಲ್ಪುಲೆ ಆಸ್ತಿನ ಪಡೆಪರ್. ಬಾಬಾ ತೆರಿಪೆರು ಎನನ್ ನೆನಪು ಮಲ್ಪರು ಪಂಡಿತ್ತುಂಡ ಆ ನೆನಪು ಆತುಂಡ ಯೋಗಾಗ್ನಿರ್ದ್ ವಿಕರ್ಮ ವಿನಾಶ ಆಪುಂಡು. ಐರ್ದ್ ಬೊಕ್ಕ ನಿಕುಲು ವಿಕರ್ಮಾಜೀತಾಪರ್. ಬಾಬಾ ತೆರಿಪದೆರ್ ಏಪ ಏರೆ ನಾಲೈನ್ ಜನ ಒಟ್ಟಿಗೆ ಬತ್ತೆರ್ಡ ಬೇತೆ ಬೇತೆಯಾದ್ ಫಾರ್ಮುನು ಜಿಂಜಾಲೆ ಅಕ್ಲೆರ್ದ್ ಅಕುಲು ವಾ ಧರ್ಮದಕುಲು ಪಂದ್ ತೆರಿಯುಂಡು. ಮಸ್ತ್ ಧರ್ಮ ಮಸ್ತ್ ಮತಕುಲುಂಡತ್ತೆ. ದೇವಿ ದೇವತಾ ಧರ್ಮದಕ್ಲೆಗ್ ನಾಟಿ ಆಪುಂಡು. ಕರಾಚಿ ಏಪಾಂಡಲ ಬೇತೆ ಬೇತೆ ಅದೇ ತೆರಿಪಾವೊಂದುಪ್ಪ ಫಾರ್ಮುನು ಜಿಂಜಾವುನ ಅಂಚಿನ ನಿಯಮಲ ಸಹ ಅವಶ್ಯವಾದುಂಡು. 7 ದಿನತ ಭಟ್ಟಿಡ್ ಕುಲ್ಲೊಡು ಪಂದಿತ್ತುಂಡ ಕುಲ್ಲೊಡಾಪುಂಡು. ದಾಯೆ ಪಂಡ ಮಹಾ ರೋಗಿ ಆದುಪ್ಪೆರ್ ಭ್ರಮದ ತರಹ ನಿಕುಲು ಜೋಕುಲು ಭ್ರಮರಿಯಾದುಲ್ಲರ್. ಭೂ ಭೂ ಮಲ್ಪುಲೆ ನಿಕುಲು ತಮ್ಮ ಸಮಾನ ಆದ್ ಮಲ್ತೊನೊಡಾಪುಂಡು. ದೇವಿ ದೇವತಾ ಧರ್ಮದಕಲ್ನ ಸಸಿದ ನಾಟಿ ಆವೊಂದುಂಡು. ಜೋಕುಲು ಯುಕ್ತಿನ್ ಕಲ್ಪವಡಾಪುಂಡು. ತೆರಿಪಲೆ ಏಪ 7 ದಿನಕುಲು ಜ್ಞಾನನು ತೆರಿಯೊನುವರು ಅಪಗ ಮಾತಾ ಪಾತೆರುವರು. ಬೊಕ್ಕ ನಿಕುಲ್ನ ಮಿತ್ತ್ ಬಣ್ಣಲ ಸಹ ಅಂಟುಂಡು. ನಿಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿಯರು ಪಂದ್ ಲೆತ್ತೊನುವರತ್ತೆ. ಮುಲ್ಪ ವಿಕಾರ ದೃಷ್ಟಿ ಅಂತೂ ಉಪ್ಪರೆ ಸಾಧ್ಯ ಇಜ್ಜಿ. ಇಂದು ರಾಜಯೋಗವಾದುಂಡು. ಈಶ್ವರೀಯ ವಿಶ್ವವಿದ್ಯಾಲಯವಾದುಂಡು. ಭಗವಾನ್ ವಾಚ ಯಾನು ನಿಕುಲೆನ್ ರಾಜರಿಗಲ ರಾಜರಾದ ಮಲ್ಪೆ. ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ವಿಕರ್ಮಾಜೀತ ಆಯರೆಗಾದ ಇಡೀ ಪರತ್ ಪ್ರಪಂಚೊರ್ದು ಬೇಹದ್ದುದ ವೈರಾಗ್ಯವನ್ನು ದೀವೊಂದು ಮಾತೆಲ್ಲ ಮರತದ ಒರಿ ಬಾಬನ ನೆನಪುಡು ಪೊಡಾಪುಂಡು. ರಡ್ಡ್ ಭ್ರಮರಿದ ತರಹ ಜ್ಞಾನದ ರಂಗನ ಪಾಡುನ ಸೇವೆ ಮಲ್ಪೊಡಾಪುಂಡು. ಯುಕ್ತಿರ್ದ್ ಮಹಾರೋಗಿನ ನಿರೋಗಿ ನಾಸ್ತಿಕಾದ್ ಆಸ್ತಿಕಾದ್ ಮಲ್ಪೊಡಾಪುಂಡು. ನಾಸ್ತಿಕೆರೆನ್ ಆಸ್ತಿಕಾದ್ ಮಲ್ಪೊಡಾಪುಂಡು. ವರದಾನ ಸದಾ ಸಾಕ್ಷಿ ಸ್ಥಿತಿ ಸ್ಥಿತಾದ್ ನಿರ್ಲೇಪ ಅವಸ್ಥೆದ ಅನುಭವ ಮಲ್ಪುನಂಚಿನ ಸಹಜ ಯೋಗಿ ಭವ. ಏರು ದೇಹದ ಸಂಬಂಧ ಬೊಕ್ಕ ದೇಹೊರ್ದು ಸಾಕ್ಷಿ ಅರ್ಥಾತ್ ನ್ಯಾರೆ ಒಪ್ಪಿರು ಅಕುಲು ಈ ಪರತ್ ಪ್ರಪಂಚೊರ್ದುಲ ಸಾಕ್ಷಿಯಾದ್ ಬುಡ್ಪೆರು. ಅಕುಲು ಸಂಪರ್ಕೊಡು ಬರೊಂದು ತೂವೊಂದಿತ್ತುಂಡಲ ಸಹ ಸದಾ ನ್ಯಾರೆ ಬೊಕ್ಕ ಪ್ಯಾರೆ ಉಪ್ಪಿರು. ಈ ಸ್ಟೇಜ್ ಡೇ ಸಹಜ ಯೋಗಿನ ಅನುಭವ ಮಲ್ಪವನು. ಇಂದೆಕ್ ಪನೊಡಾಪುಂಡು ಜೊತೆಟಿತ್ತುಂಡಲ ಸಹ ನಿರ್ಲೇಪ ಆತ್ಮ ನಿರ್ಲೇಪ ಅತ್ತು ಆಂಡ ಆತ್ಮ ಅಭಿಮಾನಿ ಸ್ಟೇಜ್. ನಿರ್ಲೇಪ ಪಂಡ ಮಾಯದ ಲೇಪ ಆತಂಡ ಆಕರ್ಷಣೆರ್ದು ದೂರ. ಈ ಅವಸ್ಥೆಡುಪ್ಪುನಕುಲು ಮಾಯದ ಯುದ್ಧೊರ್ದು ಸುರಕ್ಷಿತ ಆದ್ ಬುಡ್ಪೆರು. ಸ್ಲೋಗನ್ ಶುಭ ಭಾವನೆ ಬೊಕ್ಕ ಶುಭ ಕಾಮನೆದ ಮುಖಾಂತರ ಸೂಕ್ಷ್ಮ ಸೇವೆ ಮಲ್ಪುನಂಚಿನಕುಲೆ ಮಹಾನ್ ಆತ್ಮರು. ಮಾತೇಶ್ವರಿನ ಮಹಾವಾಕ್ಯ ಒಂಜಿ ಪರಮಾತ್ಮ ಒರಿಯಾದುಲ್ಲೆರು ಬಾಕಿ ಮಾತೆರ್ಲ ಮನುಷ್ಯ ಆತ್ಮರಾದುಲ್ಲೆರು. ಇತ್ತೆ ಇಂದು ಅಂತೂ ಇಡೀ ಪ್ರಪಂಚ ತೆರಿಯೊಂದುಂಡು. ಪರಮಾತ್ಮ ಒರಿಯಾದುಲ್ಲೆರು ಅಕುಲು ಆರು ಸರ್ವಶಕ್ತಿವಂತ ಆದುಲ್ಲೆರು ಮಾತೆಲ್ಲ ತೆರಿಯೊನ್ನಾರಾದುಲ್ಲೆರು. ಎಂಕುಲು ಪರಮಾತ್ಮನ ಸಂತಾನ ಆದುಲ್ಲ ಪಂದ್ ಇಡೀ ಪ್ರಪಂಚ ಸ್ವಂತ ಪನೊಂದುಪ್ಪುಂಡು. ಪರಮಾತ್ಮ ಒರಿಯಾದುಲ್ಲೆರು ಭಲೆ ಒವ್ವೆ ಧರ್ಮದಕುಲಾದುಪ್ಪಡು ಅಕುಲ್ಲ ಪರಮಾತ್ಮನ ಒಪ್ಪುವೆರು. ಅಕುಲು ಅಕ್ಲೆನ್ ಪರಮಾತ್ಮನ ಮೂಲಕ ಕಲ್ಪಾಯಿನಂಚಿನ ಸಂದೇಶ ವಾಹಕ ಪಂಡ್ದ್ ತೆರಿಯೊನೆರು. ಇಂಚೆನೆ ಸಂದೇಶನು ದೆತೊಂದು ಬತ್ತುದು ತಮ್ಮ ತಮ್ಮ ಧರ್ಮದ ಸ್ಥಾಪನೆ ಮಲ್ಪೆರು. ಎಂಚ ಗುರುನಾನಕ ಸಹ ಪರಮಾತ್ಮನ ಈತ್ ಮಹಿಮೆನು ಮಲ್ತೆರು. ಏಕ ಓಂಕಾರ ಸತ್ನಾಮ ಒರಿ ನಿರಾಕಾರ ಸತ್ಯವಾದುಲ್ಲೆರು. ಏಕ ಓಂಕಾರನ ಅರ್ಥ ಪರಮಾತ್ಮ ಒರಿಯಾದುಲ್ಲೆರು ಪನ್ನಗ ಸತ್ ಪಂಡ ನಾಮದ ಪಂಡ ಪುದರ್ದ ಅರ್ಥವಾದುಂಡು. ಅಕ್ಲ್ನ ಪುದರ್ ಸತ್ಯವಾದುಂಡು ಪಂದ್ ಐದವರ ಪರಮಾತ್ಮ ನಾಮ ರೂಪ ಇತ್ತಿನಾರಾದುಲ್ಲೆರು ಅವಿನಾಶಿ ಆದುಲ್ಲೆರು ಅಕಾಲಮೂರ್ತ ಆದುಲ್ಲೆರು ಬೊಕ್ಕ ಕರ್ತ ಪುರುಷರಾದುಲ್ಲೆರು ಪಂಡ ಅಕುಲು ಸ್ವಯಂ ಅಕರ್ತ ಆದಿತ್ತುಂಡಲ ಇಂಚ ಬ್ರಹ್ಮ ಶರೀರದ ಮೂಲಕ ಕರ್ತ ಪುರುಷರಾದುಲ್ಲೆರು. ಇತ್ತೆ ಈ ಮಾತಾ ಮಹಿಮೆ ಒರಿ ಪರಮಾತ್ಮನದಾದುಂಡು. ಇತ್ತೆ ಮನುಷ್ಯರು ಈತ್ ಮಾತ ತೆರಿಯೊಂಡಲ ಈಶ್ವರ ಸರ್ವತ್ರ ಪಂದ್ ಪನ್ಪೆರು. ಅಹಂ ಆತ್ಮನೇ ಪರಮಾತ್ಮ ಆದುಲ್ಲೆರು. ಒಂಜಿ ವೇಳೆ ಮಾತೆರ್ಲ ಪರಮಾತ್ಮ ಆದಿತ್ತೆರ್ಡ ಏಕ್ ಓಂಕಾರ ಪಂದ್ ವಾ ಪರಮಾತ್ಮನ ಮಹಿಮೆನ್ ಮಲ್ಪೆರ್? ಇಂದುವೇ ಪರಮಾತ್ಮ ಒರಿಯಾದುಲ್ಲೆರ್ ಪಂದ್ ಸಿದ್ಧ ಆದುಪ್ಪುಂಡು. ರಡ್ಡ್ ಡೈರೆಕ್ಟ್ ಈಶ್ವರೀಯ ಜ್ಞಾನೊರ್ದು ಸಫಲತೆ. ಎಂಕ್ಲೆಗ್ ಈ ಅವಿನಾಶಿ ಜ್ಞಾನ ತಿಕ್ಕುಂಡು. ಇಂದು ಡೈರೆಕ್ಟ್ ಜ್ಞಾನ ಸಾಗರ ಪರಮಾತ್ಮರ್ದ್ ತಿಕ್ಕುಂಡು. ಈ ಜ್ಞಾನೊನು ಎಂಕುಲು ಈಶ್ವರೀಯ ಜ್ಞಾನ ಪಂದ್ ಪನ್ಪ. ದಾಯೆ ಪಂಡ ಈ ಜ್ಞಾನೊರ್ದು ಮನುಷ್ಯ ಆದಿ ಮಧ್ಯ ಅಂತ್ಯ ಸುಖ ತಿಕ್ಕುಂಡು. ಪಂಡ ಜನ್ಮ ಜನ್ಮಾಂತರ ದುಃಖದ ಬಂಧನೊರ್ದು ಮುಕ್ತಾದ್ ಬುಡ್ಪೆರ್. ಕರ್ಮ ಬಂಧನೊರ್ದು ಬರ್ಪುಜೆರ್. ಐಕ್ ಈ ಜ್ಞಾನೊನು ಅವಿನಾಶಿ ಜ್ಞಾನ ಪಂದ್ ಪನೊಡಾಪುಂಡು. ಇತ್ತೆ ಈ ಜ್ಞಾನ ಕೇವಲ ಒರಿ ಅವಿನಾಶಿ ಪರಂಪಿತ ಪರಮಾತ್ಮನ ಮೂಲಕ ಎಂಕಲೆಗ್ ಪ್ರಾಪ್ತಿಯಾಪುಂಡು. ದಾಯೆ ಪಂಡ ಅಕುಲು ಸ್ವಯಂ ಅವಿನಾಶಿಯಾದುಲ್ಲೆರ್. ಬಾಕಿ ಮಾತಾ ಮನುಷ್ಯರು ಜನ್ಮ ಮರಣದ ಚಕ್ರೊಡು ಬರ್ಪುನಕುಲಾದುಲ್ಲೆರ್. ಐಕ್ ಅಕ್ಲೆರ್ದ್ ತಿಕ್ಕುನ ಜ್ಞಾನ ಎಂಕ್ಲೆನ್ ಕರ್ಮ ಬಂಧನೊರ್ದು ಬುಡ್ಪಾವುನಂಚಿನತ್. ಈ ಕಾರಣ ಅಕ್ಲೆಗ್ ಜ್ಞಾನೊನು ಮಿಥ್ಯ ಪಂಡ ಸುಳ್ಳು ಜ್ಞಾನ ಅತ್ತಂಡ ಅವಿನಾಶಿ ಜ್ಞಾನ ಪಂದ್ ಪನ್ಪೆರ್. ಆಂಡ ಈ ದೇವತೆಲು ಸದಾ ಅಮರಾದುಲ್ಲೆರ್. ದಾಯೆ ಪಂಡ ಅವಿನಾಶಿ ಪರಮಾತ್ಮನ ಮೂಲಕ ಈ ಅವಿನಾಶಿ ಜ್ಞಾನ ಪ್ರಾಪ್ತಿ ಮಲ್ತೊಂದೆರ್. ಒಂಜಿ ಇಂದೆಟ್ ವಿಕಾರಿ ಕಲಿಯುಗಿ ಸಂಘ ದೋಷೊರ್ದು ದೂರ ಉಪ್ಪೊಡು. ಬೊಕ್ಕ ನನೊಂಜಿ ಅಶುದ್ಧ ಆಹಾರ ಪಾನೀಯ ಇಂಚಿನೆತ್ತ ಪಥ್ಯ ಮಲ್ಪೊಡು. ಈ ಪಥ್ಯ ದೀಪುನೆರ್ದಾವರನೇ ಜೀವನದ ಸಫಲತೆ ಆಪುಂಡು. ಎಡ್ಡೆ ವಿಷಯ. ಓಂ ಶಾಂತಿ.